Hello everyone, welcome to my channel. ಯಾನ್ ಏನೇ ನಿಕ್ಲೆಗೆ ಬ್ಯಾಂಗ್ಳೂರ್ ಸ್ಟೈಲ್ದ ಚಿತ್ರಾನ್ನ ಎಂಚ ಮನ್ಪುನಿನ್ ತೋಜವೆ ಐಕ್ಯಾನ ಒಂಜಿ ಗ್ಲಾಸ್ ಸೋನಾ ಮಸೂರಿ ದೆತ್ತೊಂದೆ ಕುಕ್ಕರ್ಡ್ ಒಂಜಿ ಗ್ಲಾಸ್ ಸೋನಾ ಮಸೂರಿಗೆ 2 ಗ್ಲಾಸ್ ನೀರು ಪಾಡ್ದು ಇಂಚ ರೆಡಿ ಮಂತಿದೆ ಇತ್ತೆ ಚಿತ್ರಾನ್ನ ಎಂಚ ಮನ್ಪುನಿನ್ ತೂಕ ಕಡಾಯಿ ಒಂದಿಲ್ಲ ಆಯಿಲ್ ಪಡೊಂದಿಲ್ಲ ಆಯಿಲ್ ಚೂರು ಬೆಚ್ಚನಗ ಸಾಸಿವೆ ನೀವು ಬ್ಯಾಂಗ್ಳೂರ್ ಸ್ಟೈಲ್ ಎಂಗ್ಲೆ ಬ್ಯಾಂಗ್ಳೂರ್ ಹೋಟೆಲ್ ಇತ್ತಲ್ಲ ನನ್ನ ಹಸ್ಬೆಂಡಿಗೆ ಆರು ಎಂಟು ಪಣದು ಕೊಡ್ತೇನೆ. 1 ಸ್ಪೂನು ಕಡಲೆಬೇಳೆ, 1 ಸ್ಪೂನ್ ಉದ್ದಿನಬೇಳೆ, ಬ್ರೌನ್ ಅವಡು ಬ್ರೌನ್ ಅನಗ ಕಾಯಿ ಮುಂಚೆ ಚೂರು ಈರುಳ್ಳಿ ಒಂದು ಈರುಳ್ಳಿ ಯಾರು ಬೊಕ್ಕ ಕರಿಬೇವು ಪಾಡೊಂದಿಲ್ಲ ನೆಲಗಡ್ಡೆ ತಂದೆ ಒಂದು ಫ್ರೈ ಆಗೋದು ಸೋಪುದು ಚೂರು ಉಪ್ಪು, ಚೂರು ಟರ್ಮರಿಕ್, ಚೋಕು ಫ್ರೈ ಮಾಡ್ತದ. ಬ್ಯಾಂಗ್ಳೂರ್ ಪೂರ ಇಂಚ ಗೊಜ್ಜು ಮಂತ ದೀಪೇರು ಬೊಕ್ಕ ಅಕ್ಲೆ ಬೋಡಿ ತಿನ್ನೋವಾಗ ನುಪ್ಪು ಪಡೋದು ಮಿಕ್ಸ್ ಮಂತ ತಿಂತಾರೆ. ಒಂಚೂರು ತಾರೆ ಪಡ್ಗ, ಚೂರು ತಾರೆ ಪಡ್ಗ ಒಂದು ಎಣ್ಣೆ ಪಾಡ್ನಿ ಅಲ್ಪ ಪಾಡು ಚಿರಪ್ಪಲ ಚೋಕು ಮಿಕ್ಸ್ ಮಂತಗ ಇತ್ತೆ ರೈಸ್ ಪಾಡೋದಿಲ್ಲ, ನುಪ್ಪು ಪಾಡೋದಿಲ್ಲ ಬೇಪದ ಮಿಕ್ಸ್ ಮಾಡ್ತದ. ಒಂದು ಅರ್ಧ ಲೆಮನ್ ಕುಂಟೊಂದಿಲ್ಲ, ಬೊಕ್ಕ ಆಪ್ಷನ್ ಒಂದು ಕೊತ್ತಂಬರಿ ಸೊಪ್ಪು, ಮತ್ತೆ ರೆಡಿ ಆಯ್ತಂದ್ರೆ ಸ್ಟವ್ ಆನ್ ಮಾಡ್ತದೆ. ಯಾನಿನೇ ರೆಡ್ ಚಟ್ನಿ ಮನ್ಪೊಡೊಂದಿಲ್ಲ, ಗ್ರೀನ್ ಚಟ್ನಿ ರೆಡ್ ಹಾಕೊಂಡು ನಾನು ಬ್ಯಾಡಿಗೆ ಮುಂಚೆ ಪಾಡ್ದು ರೆಡ್ ಚಟ್ನಿ ಮಂತಂದಲ್ಲ. ನೆಕ್ ಒಂಚೂರು ಉದ್ದಿನ ಬೇಳೆ ಬೊಕ್ಕ ಕರಿಬೇವು ಪಾಡ್ದೆ ಚೂರು ಫ್ರೈ ಆವಡ ಬೊಕ್ಕ ಹುಳಿ
ಚೂರು ಶುಂಠಿ ಒಂಜಿ ಬೆಳ್ಳುಳ್ಳಿ ಕೆಂಪಾತನ ಉದ್ದಿನಬೇಳೆ ತವಾ ಆಫ್ ಮಾಡ್ಕೊಂಡಲ್ಲ ಜಾಲ್ ಪಡೋದಿಲ್ಲ ಅದಕ್ಕೆ ಚೂರು ಉಪ್ಪು ಓಕೆ ತಾರೆ ನೀರು ಚಟ್ನಿ ರೆಡಿ ಮಾಡ್ಕೊ ಚಟ್ನಿ ರೆಡಿ ಆಯ್ತಂದ್ರೆ ನಾನು ಬೌಲ್ ಪಡ್ದೆ ಕೊಜ್ಜಾಪುಡಿ ಎಡ್ಡೆ ಹಾಕೊಂಡು ಜೋಕುಲ್ ಪ್ರ ಕೊಜ್ಜಾಪುಡಿ ತಿಂತೀನಿ ಒಗ್ಗರಣೆ ರೆಡಿ ಆಗ ಇತ್ತೆ ಚಿತ್ರಾನ್ನ ರೆಡಿ ಆಯ್ತಾನೆ ನಾನು ಸರ್ವ್ ಮಾಡ್ತಗ ಸೂಪರ್ ಹಾಕೊಂಡು ಕಾಂಡಿದ ಬ್ರೇಕ್ಫಾಸ್ಟ್ಗೆ ಇತ್ತೆ ಪೂರ ಲೆಮನ್ ರೈಸ್ ಅಂತ ಪನ್ಪೇರು ತುಂಬ ಚಿತ್ರಾನ್ನ ಬಂದಿತ್ತೇರು ಒಂದು ಕಾಯಿ ಚಟ್ನಿ ದೊಟ್ಟಿಗೆ ಮಸ್ತ್ ಟೇಸ್ಟ್ ಹಾಕೊಂಡು ನಿಕ್ಲೆ ಲೈಕ್ ಕಾಂಡ ನಿಕ್ಲ ಫ್ರೆಂಡ್ಸ್ ನಕ್ಲೆ ಶೇರ್ ಮನ್ಪುಲೆ ಅಂಚನೆ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆಲೆ ಪ್ಲೀಸ್ ಸಪೋರ್ಟ್ ಮನ್ಪುಲೆ ಥ್ಯಾಂಕ್ ಯು ಬಾಯ್